a big deal. So avanji malla achievement la and life okay an malla achieve malte itte so JP Morgan and job aithu baka City Bank and baka amala Bombay ittera up and down maltond itter because nena ajji nakul pura moole itter chikkappa nakul pura business la family business moole ittand so up and down maltond ittera amma yan annanottigu Bombay itte baka as typical madmeda time and so I was getting married. And a husband arranged marriage US did there. So like any other girl yanla I was working in City Bank. I resigned my job because US poire I was preparing myself, but coming from this family enka mast dala interest ittiji outside India poire panda I was not so excited outside India podu uppodu panda enchala job tirugonde itte ana. So it was not like wow I was waiting USA pa pope panda, but anyways pura janaklu pantera enchala US pondil ullata. So you resign 1 month before family daklu friends daklu pura time tikkondu panda. So anchane an job resign malte I was talking to my husband on the phone apaga long distance ate US dittare an mool itte. So onji dina ಪಂತರ ಒಂಜಿ 3 ವರ್ಷ ಆಯ್ಬಕ್ಕ ಎನ್ನ ಒಂಜಿ 4 ವರ್ಷ ಆಯ್ಬಕ್ಕ ಎನ್ನ ಆಸೆ ಇಂಡಿಯಾಗ ಬತ್ತದ ದಾದಾನ ಮಲ್ಪೊಡು ಪಂಡ್. ಸೊ ಯಾನ್ ಓಕೆ ಪಂದ್ ಪಾತೆರ್ದು ಫೋನ್ ದೀತೆ ಬಕ್ಕ ಎಂಕ ಅವು ಪೂರ ರಾತ್ರಿ ಎಂಕ ಜೆತ್ತೆರ ಆತಿಜಿ ಎಂಕ ಅಂಡ್ ಯಾನ್ ಮೂಲು ಪೂರ ಬುಡ್ದು ಪೋಂದುಲೆ ಜಾಬ್ ಈತ್ ಕಲ್ತೀನಿ ಈತ್ ಕಷ್ಟ ಬರ್ತೀನಿ ಅವಲ್ ಪೋದು ಎಗೇನ್ ಪೂರ ಜಂಗ್ಲೆ ಗೊತ್ತುಂಡತೆ US ಪೋದು ಡೈರೆಕ್ಟ್ ಜಾಬ್ ತಿಕ್ಕುಜಿ ಎಗೇನ್ ಅವಳ ದಾದಾನ ಯು ಹ್ಯಾವ್ ಟು ಸ್ಟಡಿ. Only then after that you go for a job. Nana again I have to redo everything what I eat ಕಷ್ಟದ ಯಾನ್ ಮಲ್ತೆ ಆರಿಗೆ ಬರೋಡ್ ಪಂದ ಇತ್ತೆದ ಈಗ ಬರ್ರೆ ಆಪುಜಿ ಪಂದ. ಸೊ ನೆಕ್ಸ್ಟ್ ಡೇ ಕಾಂಡೆ ಲಕ್ಕದು ಬಿಕಾಸ್ ಅವು ಡೇ ಆ್ಯಂಡ್ ನೈಟ್ ಡಿಫ್ರೆನ್ಸ್ ಅತ್ತೆ. ಸೊ ಕಾಂಡೆ 4 o'clock ಯಾನಾರೆಗೆ ಫೋನ್ ಮಲ್ತೆ ಅತ್ತೆ ಕೊಂಚ ಇಂಚ ಆಲೋಚನೆ ಬತ್ತಂಡು ಈರ ಇಂಡಿಯಾ ಬರೋಡ್ ಪಂದ ಇತ್ತೆ ಬಲೆ ಅತ್ತೆ ಇದಾ ಈಗ ವೇಟ್ ಮಲ್ಪುನಿ ಪಂದ. ಸೊ ಆರ್ಗೆ ಎಂತಾರೆ ನಿಕ್ಕದಾಲ ಆಸೆಜ US ಬರೋದು ಮೂಲ್ ಪೂರ ಲೈಫ್ ತೋಡು ಮೂಲ್ ಗಾಡಿ ತಿರುಗೋಡು ಹವಾಯಿ ಪೂರ ಪೋಡು ಪಂದ ಏನ್ ಪಂದೆ ಅಂಚದಾಲ ಇಜ್ಜಿ ನಮಗ್ ಏಪ ಬೋರ್ಡ್ ತನಾಗ ಹಾಲಿಡೇಗ ಅಪಗ ಪೋಯ್ ಅಂಚ ಇಂಕ ದಾಲ ಇಜ್ಜಿ ಪಂದ ಅತ್ ಬಟ್ ಎತ್ತೆ ದಾದ ಮಲ್ಪುನಿ ನಮ್ಮ ಬತ್ತದ ಬಿಕಾಸ್ ಯಾನ್ಲ ಜಾಬ್ ಬಿಡ್ತೆ ಅತ್ತೆ ಅಪಗ ಯಾನ್ ಪಂದೆ ತೂಕ ರೆಡ್ ಜನಲ ವಿ ಆರ್ ಎಡ್ಯುಕೇಟೆಡ್ ದಾದಲ ಮಲ್ಪುಗ ನಮ್ಮ ಮೂಲು ಪಂದ. ಸೊ ಓಕೆ ಆರ್ ಯು ಶೋರ್ ಪಂತೇರ್ ಯಾನ್ ಪಂತೆ ಓಕೆ ಆರ್ ಪಂತೇರ್ ಯಾನ್ ಆಫ್ಟರ್ 24 hours ಕಾಲ್ ಮಲ್ಪೆ ನಾನಲ್ಲ ಈರ್ನ ಡಿಸಿಷನ್ ಅವೇ ಎತ್ತಂಡ ದೆನ್ ವಿ ವಿಲ್ ಗೋ ಬೈ ಇಟ್. ಸೊ ಆಫ್ಟರ್ 24 hours ಫೋನ್ ಮಲ್ತೇರ ಆರ್ಕೇಂತೇರ ನನ್ನ ಸತ್ತಿಗೆ ಏನೊಂದಿಲ್ಲ ಅಪ್ಪಗ ನಮ್ಮ ಮದುವೆಗೆ ಓನ್ಲಿ ಒಂಜಿ ವಾರ ಮಾತ್ರ ಗ್ಯಾಪ್ ಇತ್ತಂಡ. ಸೊ ಆರ್ಕೇಂತೇರ ಐ ಯು ಶೋರ್ ಯಾನ್ ಬರೋಡು ಪೂರ ಬುಡ್ದು ಪಂದ್ ಯಾನ್ ಪಂತೆ ಬಲೆ ಪೂರ ಬುಡ್ದು ತೂಕ ದಾದ ಮಲ್ಪುನಿ ಪಂದ್. ಸೊ ಪನ್ಪುನಿ ಪಂತೆ ಯಾನ್ ಇತ್ತೆ ಯಾನ್ ತೂಪೆ ಮುಕ್ಕುಲ್ ಪೂರ ಪ್ಯಾಕ್ ಮಲ್ತದೇನೋ US ಸೂಟ್ ಕೇಸ್ ಪೂರ ರೆಡಿ ಮಲ್ತದೆ ದೀತೇರ್ ಇಲ್ಲಡ್ ಎನ್ನ ಫ್ಯಾಮಿಲಿಗೆ ಎಂಚ ಪನ್ಪುನಿ ಆರ್ನ ಫ್ಯಾಮಿಲಿಗೆ ಎಂಚ ಪನ್ಪುನಿ ಬಿಕಾಸ್ ಆರ್ಲ ಮಸ್ತ್ ಎಡ್ಡೆ ಜಾಬ್ ಬಿಟ್ಸ್ ಪಿಲಾನಿಡ್ ಕಲ್ತರ್ ಒನ್ ಆಫ್ ದ ಟಾಪ್ ಇನ್ಸ್ಟಿಟ್ಯೂಟ್ಸ್ US ಪೋದು MBA ಮಲ್ತದ PWC ಕೆಲಸ ಮಲ್ತೊಂದು ಇತ್ತೆರ್ ಮಸ್ತ್ ಮಲ್ಲ ಪೊಸಿಷನ್ಡ್. ಸೊ ಯಾನ್ ಅಪ್ಪಗ ತೂದು ಪಂತೆ ಡಿಸಿಷನ್ ಮಲ್ತೆ ಆರ್ ಜಾಬ್ ಬುಡರೆ ನೀ ಪೋಂದುಲ್ಲೇರ್ ಆಫೀಸ್ಡ್ ಪಾತೆರೆ ಇಲ್ಲಡ ಎಂಚ ಪನ್ಪುನಿ ಪಂಡ್. ಸೊ ಧೈರ್ಯ ಮಲ್ತದ ಪಂತೆ ಯಾನ್ ಇಲ್ಲಡ್ ಒಂಜಿ ವಾರ ಫುಲ್ ಮದುಮೆದ ಇಲ್ಲ ಓಕೆ ಟಿಪಿಕಲ್ ಮೂವಿ ಸೆಟ್ಟಿಂಗ್ ಲಕ. ಸೊ ಯಾನ್ ಪೋದು ಪನ್ಪೆ ಇಂಚಾರ್ ಪೂರ ಬುಡ್ದು ಬರೋಂದುಲ್ಲೇರ್ ಮೂರ್ಲು ಯಾನ್ US ಪೋಪುಜಿ ಪಂದ್. ಎವ್ರಿ ಒನ್ ವಿಲ್ ಸಡನ್ಲಿ ಅವು ಗೌಜಿದೆ ಇಲ್ಲಿ ಒಂಜೆ ಸತ ಮ್ಯೂಟ್ ಇಲ್ಲ ಮೋಡಲಕ ಪಾಂಡ್ ಎವ್ರಿ ಒನ್ ಲೈಕ್ ದಾದ ಪನ್ಪುನಿ ಮರ್ಲ ನಿಕ್ ಈ ಪೋ ಇತ್ತೆ ಬೋರ್ಡ್ ಇತ್ತಣ್ಣ ಬಕ್ಕ ಬಲ್ಲೆ ನಿಕ್ಲು ಪಂದ್ ಯಾನ್ ಪಂತೆ ಇಜ್ಜಿ ದಾಯಿಗ್ ಬಕ್ಕ ಬರ್ಪುನಿ ನಮ್ಮ ಇತ್ತೆ ಮನೆ ಮಲ್ಪುಗ ಬಕ್ಕ ಪಂಡ್ ದಾಲ ಯು ಡೋಂಟ್ ನೋ ಎಲ್ಲೆ ಅವಲ್ ಪೋದು ಏನ ಮೈಂಡ್ ಅದನ್ನ ಚೇಂಜ್ ಆಂಡ ಬಕ ಏತ್ ಟೈಮ್ಲ ವೇಸ್ಟ್ ಆಪುಣತೆ ಯಾನ್ ಅವಲ್ ಪೋದು ಸೆಟಲ್ ಆದ್ ನಾನ ಒಂಜಿ ಸತಿ ಇಂಡಿಯಾ ಬರೋಡು ಯಾನ್ ಪಂತೆ ಅತ್ತೆ ನಮ್ಮ ಡೆಸಿಷನ್ ಫೈನಲ್ ಪಂಡ್. ಸೊ ಎನ್ನ ಇಲ್ಲದಕ್ಕುಲೆ ಅಟ್ಲೀಸ್ಟ್ ದೇವೇರ್ ಓಕೆ ಬಿಕಾಸ್ ಏತಂಡಲ ಅಕ್ಲಿ ಒಂಜಿ ಸೈಡ್ ಖುಷಿ ಉಂಡು ಯಾನ್ ದೂರ ಪೋಂದು ಜಿ ಮೂಲೆ ಉಲ್ಲೆ ದಾದನ ಮಲ್ಪೆರ ಪಂಡ್ ಇತ್ತೆ ಆರ್ನ ಇಲ್ಲದಕ್ಕರ ಆರ್ US ಡುಲ್ಲೇರ್ ಯಾನ್ ಪೋದು ಪನೋಡತೆ. ಸೊ ಯಾನ್ ಪಂತೆ ಓಕೆ ತೂಕ ಪೋದು ಡೀಲ್ ಮಲ್ಪುಗ ಅವಲ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ಲ ಅತ್ತ. ಸೊ
ಸೊ ಯಾನ್ ಪೋತೆ ನಮ್ಮ ಮಮ್ಮಿಡ ಪಂತೆ ಇಂಚ ಯುನೋ ನಮ್ಮ ಪ್ಲಾನ್ ಮಲ್ತೊಂದುಲ್ಲ ನಮ್ಮ ಮಮ್ಮಿಡ ಡೈರೆಕ್ಟ್ ಪಂತೆ. ಸೊ ಆರಿಗೆ ಮಸ್ತ್ ಬೇಜಾರಂಡ ಯುನೋ ಐ ಆಮ್ ನಾಟ್ ದಾಲ ಯಾನ್ ಐ ಡೋಂಟ್ ವಾಂಟ್ ಟು ಲೈಕ್ ಯುನೋ ಗಿವ್ ಸೆಟ್ ರಾಂಗ್ ಎಕ್ಸ್ಪೆಕ್ಟೇಷನ್ಸ್. ಆರಿಗೆ ಡೆಫಿನೆಟ್ಲಿ ಮಸ್ತ್ ಬೇಜಾರಂಡ ಯುನೋ ಅಯ್ಯ ಮಸ್ತ್ ಕಷ್ಟಪಡ್ದು ಇಂದು ಮಲ್ತದ ಯುನೋ ಅವ್ಳು ಪೋತೆ ಒಂಚೂರು ವರ್ಷ ಅಟ್ಲೀಸ್ಟ್ ಎಡ್ಡೆ ಕಾಸು ಮಲ್ತದ ಮೂಲ್ ಬಲೆ ಬಕ್ಕ ಇರ್ ಮಲ್ಪಲೆ ದಾದ ಬೋಡಿತ್ತನ ಪಂಡ. ಸೊ ಯಾನ್ ಆರಿಗೆ ಪಂತೆ ಇರ್ ದಾಲ ಟೆನ್ಷನ್ ಮಲ್ಪುಜಿ ಯಾನ್ ಇರೆಗ್ ಪ್ರಾಮಿಸ್ ಮಲ್ತೊಂದುಲ್ಲೆ ನಮ್ಮ ಎಡ್ಡೆಡ್ ಮೂಲ್ ದಾದನ ಮಲ್ಪ ಇರೆಗ್ ವಿಲ್ ಲೈಕ್ ಯುನೋ ಮೇಕ್ ಯು ಪ್ರೌಡ್. ಜಸ್ಟ್ ಇಂದು ಒಂಚೂರು ಕಷ್ಟದ ಟೈಮ್ ಉಪ್ಪುಂಡು ಬಿಕಾಸ್ ನಾವು ವಿ ಆರ್ ಲಿವಿಂಗ್ ಅ ಜಾಬ್ಸ್ ನಮಗೆ ಗೊತ್ತಿಜಿ ದಾಲ ಮಲ್ಪೊಟ್ಟು ಬಂದು ಜಸ್ಟ್ ಸ್ಟೇ ವಿತ್ ಅಸ್ ಯುನೋ ಐ ಪ್ರಾಮಿಸ್ ದಟ್ ಯುನೋ ಯಾನ್ ನಮ್ಮ ದಾದನ ಮಲ್ತದಿ ಇರೆಗ್ ವಿಲ್ ಮೇಕ್ ಯು ಪ್ರೌಡ್ ಪಂಡ್. ಸೊ ಪಿದೆಡ್ ದಾದ ಮಲ್ ಪನ್ಪೆರಿತೆ ಉಲ್ಲ ಹಿಡ್ದು ಇಷ್ಟ ಇಜ್ಜಾನ ಯುನೋ ದೆನ್ ದೆ ಸ್ಟಿಲ್ ಎಗ್ರೀಡ್ ಅವ್ರು ಪಂತೇರು ಓಕೆ ಐತೆ ಯಾನೋ ದಾದ ಮಲ್ಪುನಿ ತೂಕ ಪಂಡ್ ಬಿಕಾಸ್ ಇಟ್ ವಾಸ್ ಮ್ಯಾರೇಜ್ ಇಲ್ಲಡು ಪೂರ ಯುನೋ ಮಸ್ತ್ ಜನಕ್ಲಿತ್ತೇರು ಆ್ಯಂಡ್ ಸೊ ಇಟ್ ವಾಸ್ ಅ ಪ್ರಿಟಿ ಟೆನ್ಸ್ಡ್ ವೆಡ್ಡಿಂಗ್ ಆಸ್ ಯುನೋ ಪಂಡ ಒಂಜಿ ಸೈಡ್ ಪೂರ ಟೆನ್ಷನ್ ಇತ್ತಂಡು ಪೂರ ಜನಕ್ಲೆ ಯು ಎಸ್ ಪೋಂದುಲ್ಲ ಅಪ್ಪಗ ಏರೆಗ್ಲ ಗೊತ್ತಿಜಿ ನಮ್ಮ ಡಿಸೈಡ್ ಮಲ್ತೀನಿ ಏರೆಗ್ಲ ಪನೇರ ಬಿಕಾಸ್ ಅವ್ ಮಲ್ಲ ಇಶ್ಯೂ ಆಪುಂಡತೆ ಬಿಕಾಸ್ ಪೀಪಲ್ ವಿಲ್ ಅಗೇನ್ ಪರ್ಸೀವ್ ಸೋಮ್ನಿ ಮಸ್ತ್ ಸ್ಟೋರಿ ಆಪುಂಡು ಮದ್ಮಿಗ ಗೊತ್ತುಂಡ ಒಂಜಿ ವಿಷಯ ಪಂಡ ಅವೇ ಸೆಂಟರ್ ಆಫ್ ಟಾಪಿಕ್ ಹಾಪಂಡ್. ಸೊ ಆಸ್ ಅ ಫ್ಯಾಮಿಲಿ ನಮ್ಮ ಡಿಸೈಡ್ ಮಲ್ತೀನಿ ಏರೆಗ್ಲ ಐತೆ ಪನೇರ ಯುನೋ ಅಗತ್ಯ ಇಜ್ಜಿ ಎಂಚಾನ ನಮ್ಮ ಯು ಎಸ್ ಆಫ್ಟರ್ 1 month ಅದೇ ಪೋಪುನಿ ಅಪ್ಪಗ ತೂಕ ಯುನೋ ದಾದ ಮಲ್ಪುನಿ ಪನ್. ಸೊ ಎಡ್ಡೆಡ್ ಪೂರ ವೆಡ್ಡಿಂಗ್ ಪೂರ and okay wedding the pura phase and then we both said okay the wedding and dada malpuni pand. So yan palte enchala yan 1 month you know job butte ate and we will enjoy, we'll travel, we will roam pand. So it was time for our honeymoon planning. So our panter ite namada onchore kaasittini okay we took a decision, we had to stand by it ate we can't go back nama parents da pante okay ite kaas korle nama kaasiji pand. So enada onchore savings ittende areda onchore savings ittende avete we had to plan you know ite ದಾದ ಮಲ್ಪುನಿ ಆ ಸೇವಿಂಗ್ಸ್ ವಿ ಹ್ಯಾಡ್ ಟು ಯು ನೋ ಬಿಸ್ನೆಸ್ ಜಾಬ್ ದಾದ ಪಂಡ. ಸೊ ಆರ್ ಪಂತೆರ್ ಹನಿಮೂನ್ ಇತ್ತೆ ಮಸ್ತ್ ಖರ್ಚು ಮಲ್ಪೆರ ಆಪುಜಿ ನಮ್ಮ ಚಾರ್ಧಾಮ್ ಪೋಯಿ ಪಂಡ್ ಎಂಕ್ ಚಾರ್ಧಾಮ್ದ ಚಾಲ ಬರ್ಪುಜಿ ದಾದ ಪಂಡ್ ಫ್ರಾಂಕ್ಲಿ ಯಾನ್ ಪನೊಂದುಲ್ಲೆ ದಾಲ ಪಂಡ ದಾಲ ಗೊತ್ತಿಜಿ ಅಂಕ ಆರ್ ಪಂತೆ ಚಾರ್ಧಾಮ್ ಯಾನ್ ಪಂತೆ ಓಕೆ ಚಾರ್ಧಾಮ್ ಪೋಯಿ ಪಂಡ್. ಸೊ ಒಂಜಿ 20 days ದ ಟ್ರಿಪ್ ಅವ್ ಓಕೆ ಆ್ಯಂಡ್ ಅಪಗ ನಮ್ಮ ವಿ ವಾಂಟೆಡ್ ಟು ಗೋ ಇಂಡಿಯಾ ಟು ಏರ್ಲ ಕಂಪನಿ ಇತ್ತಿಜರ್ ಇಂದು ಕಸ್ಟಮೈಸ್ಡ್ ಮಲ್ತದ ಟ್ರಿಪ್ ಪ್ಲಾನ್ ಮಲ್ಪರೆ ನಮಕ್. ಸೊ ಪೂರ ರಿಸರ್ಚ್ ಮಲ್ತೆ ಏರ್ಲ ತಿಕ್ಕಿಜರ್ ತಿಕ್ಕಂಡಾಗ ದಿಸ್ ವಾಸ್ ಇನ್ 2013 ಓಕೆ 2013 ನಮ್ಮ ಮದ್ಮೆ ಆಯ್ನಿ. ಸೊ ನಮ್ಮ ಪೂರ ರಿಸರ್ಚ್ ಮಲ್ತದ ಏರ್ಲ ತಿಕ್ಕಜರ್ ಸೊ ಆರ್ ಪಂತರ್ ನಮ್ಮನೆ ಪ್ಲಾನ್ ಮಲ್ಪುಗ ಪಂಡ್. ಸೊ ವಿ ಸ್ಟಾರ್ಟೆಡ್ ಸ್ಟಡಿಂಗ್ ಅ ಲಾಟ್, ವಿ ಸ್ಟಾರ್ಟೆಡ್ ರಿಸರ್ಚಿಂಗ್ ಆ್ಯಂಡ್ ಯು ನೋ ಸೊ 20 days ಪೂರ ಒಂಜಿ ಐಟಿನರಿ ಮಲ್ತ ನಮ್ಮ ಎವ್ರಿಥಿಂಗ್ ಇನ್ ಬಜೆಟ್ ಏತ್ ಮಿನಿಮಲ್ ಪಂಡ ಆತ್ ಮಿನಿಮಮ್ ಓನ್ಲಿ ಹೋಮ್ ಸ್ಟೇಸ್ ಒಂಜಿ ಯು ನೋ ಮಿನಿಮಮ್ ಲಾಡ್ಜ್ ವಿತ್ 2000 3000 1500 ಅಂಚ. ಸೊ ವಿ ಪ್ಲಾನ್ ದ ಟ್ರಿಪ್ ಆ್ಯಂಡ್ ಫಸ್ಟ್ ವಿ ವೆಂಟ್ ಟು ಯು ನೋ ಯಮುನೋತ್ರಿ. ಅವೇ ಮಸ್ತ್ ಕಷ್ಟ ಅಂಡೆ ಅಂಕ ಬಿಕಾಸ್ ಯು ನೋ ಆತ್ ವಿ ಹ್ಯಾವ್ ಟು ವಾಕ್ ಆ್ಯಂಡ್ ಗೋ ಒಂಜಿ ಪೋನಿ ಉಪ್ಪುಂಡು ಬೋಡಿತ್ತಂಡ ಇಜ್ಜಂಡ ಯು ಟ್ರೆಕ್ ಆ್ಯಂಡ್ ಗೋ. ಸೊ ಯಮುನೋತ್ರಿ ಪೋದು ಬತ್ತ ದೆನ್ ಇಟ್ ವಾಸ್ ಓಕೆ. ನೆಕ್ಸ್ಟ್ ವಾಸ್ ಕೇದಾರ್ನಾಥ್. ಸೊ ಕೇದಾರ್ನಾಥ್ ದಾಲ ಪಂಡ ದಾಲ ಐಡಿಯಾ ಇಜ್ಜಿ ಅಂಕ ದಾದ ಎಂಚ ಉಪ್ಪುಂಡ ಆ್ಯಂಡ್ ಅಪ್ಪಗ ಈತ್ ಸೋಷಿಯಲ್ ಮೀಡಿಯಾ ಈತ್ ಹೆವಿಲ ಇತ್ತಜಿ ಇಟ್ ವಾಸ್ ಈರೇಗ್ಲ ಗೊತ್ತುಂಪಡಂತೆ 2013 ಹಾರ್ಡ್ಲಿ ಇಟ್ ವಾಸ್ ನಾಟ್ ಅ ವರ್ಲ್ಡ್ ಆಫ್ ಸೋಷಿಯಲ್ ಮೀಡಿಯಾ. ಸೊ ಇತ್ತೆ ಅಂಡ ಅಟ್ಲೀಸ್ಟ್ ವಿಡಿಯೋಸ್ ಪೂರ ತೂದು ನಮಗೊಂಜಿ ಐಡಿಯಾ ಉಪ್ಪುಂಡು ಒಂಜಿ ಬ್ಯಾಕ್ in the mind ಎಂಚ ಉಪ್ಪುಂಡು ಪಂಡ್. ಸೊ zero you know knowledge and we started to go to Kedarnath. So Kedarnath encha panda point A to point B onji bus popundu aitha baka you start irna trekking. So we climbed the bus ಯಾನ್ ತೂವೊಂದುಲ್ಲೆ ಪೂರ ಓಲ್ಡ್ ದಕಲೆ ಉಲ್ಲೇರು ಬಸ್ಡ್ ನಮ್ಮ 2 ಜನ ಮಾತ್ರ ಆತ್ ಯುನೋ ಯಂಗ್ ದಕಲ್ ಒಂಜಿ ಆಂಟಿಯನ್ನ ತೂದು ಪಂತೇರು ಬಚ್ಚಾ ಆಪ್ ಇತ್ನಾ ಜಲ್ದಿ ಕ್ಯೂ ಆ ರೇ ಹೋ ಆಪ್ಕೋ ತೋ ಬಹುತ್ ಟೈಮ್ ಹೈ ಚಾರ್ಧಾಮ್ ಕೆ ಲಿಯೆ ಪಂಡ್ ಎಂಕ್ ಅಪಗಾತದಿ ಅರ್ಥಾತಿಜಿ ದಾಯಿಗಾರ ಅಂಚಪನೊಂದುಲ್ಲೇರು ಪಂಡ್ ಬಕ ಯಾನ್ ತೂದು ನೆಂದೆ ಕರೆಕ್ಟೇ ಪೂರ ಓಲ್ಡ್ ಜನರೇ ಉನ್ಲೆ ನಮ್ಮ ಮಾತ್ರ ಯಂಗತೆ. ದೆನ್ ಐ ವಾಸ್ ಲೈಕ್ ಓಕೆ ವಿಲ್ ಗೋ ವಿತ್ ದ ಫ್ಲೋ ಪಂಡ್. ಸೊ ಟ್ರೆಕ್ಕಿಂಗ್ ಸ್ಟಾರ್ಟ್ ಆಡ್ ಕೇದಾರ್ನಾಥ್
ಪೋಯೆ ನಮ್ಮ ಒಂಚೂರು ಫಸ್ಟ್ ಟಿಪಿಕಲ್ ಯುನೋ ಅವು ಪೋನಿ ಇಂದು ರೆಂಟ್ ಮಲ್ತೆ ಬೊಕ ಅವು ಪೋನಿ ಇಂಚ ಪೋಂದುಲು ಸೈಡ್ ಪೋಂಡ ಸೀದಾ ತೀರ್ತೆ ಒಂಜಿ ಬೋನ್ ಪೀಸ್ಲ ತಿಕ್ಕೊಜ್ಜಿ ಬಾಕ ನಮ್ಮ 2 ಜನಲ ಪೋನಿ ಬುಡ್ದು ಪಂತೀನಿ ನಮ್ಮ ಏತ್ ಕಷ್ಟ ಅಂಡಲ್ಲ ವಾಕ್ ಮಲ್ತದೆ ಪೋಪ ನಮ್ಮ ಪೋನಿ ಬೊರ್ಚಿ ಪಂಡ್ ಸೊ ನಮ್ಮ ಅವಲ ಎಂಚ 6 ಪೋನಿ ಬುಡ್ದು ಪೋಪಿನಿ ದ ಗೈ ಹೂ ಮ್ಯಾನೇಜಸ್ ಅ ಪೋನಿ ಅವು ಹಿ ಕ್ಲೈಮ್ಸ್ ಆನ್ ದ ಮೌಂಟೇನ್ಸ್ ಅಂಡ್ ಹಿ ಸ್ಟ್ಯಾಂಡ್ ಸಮ್ವೇರ್ ಬೊಕ ಪೋನಿ ಆಯ್ತ ಓನ್ ಆದ್ ಪೋಪಿನಿ ಅವು ಪೂರ ತೋದು ಮಸ್ತ್ ಟೆನ್ಷನ್ ನಮಗ್ ಬಂದು ಬೊರ್ಚಿ ಎಂದು ಪೂರ ನಮ್ಮನ್ನ ಅರ್ಥೊಂದು ಪೋಯಿ ಬಂದು ಒಂಚೂರು ಪೋತ ಓಕೆ ನನ್ನ ಮಿತ್ತು ಎಂಕ ಆವಂದು ಹೆಜ್ಜಿ ಕಂಟಿನ್ಯೂಸ್ ಬ್ರೆತ್ಲೆಸ್ನೆಸ್ ಆವಂದು ಮಸ್ತ್ ಕಷ್ಟ ಮಸ್ತ್ ನ್ಯಾರೋ ರೋಡ್ ಸ್ಟೋನ್ಸ್ ಯುನೋ ಒನ್ ಸೈಡ್ ಸ್ನೋ ಇಸ್ ಫಾಲ್ Chilimbi.